ಹಾಯ್, ಇನಿ ನಮ್ಮ ಒಂಜಿ ಎಲ್ಯ ವ್ಲಾಗ್ ತುಕ ಎಂಚಿನ ದಾದ ಅಂದೆ. ಇತ್ತೆ ನೆಲನೆ ಕರೆ ತೋಷ್ಪವೆ. ಅವು ಕೆಲವರಿಗೆ ಗೊತ್ತಾಯ್ಜಿಗೆ ಇರೆ ಎಂಚಿನ ದಾದ ಅಂದ್. ತೋಷ್ಪವೆ ನೆಲಕರೆ ಎಂಚ ಉಂಡು ದಾದ ಅಂದ್. ಬಯ್ಯದ ಒಂಜಿ ವ್ಲಾಗ್. ಶೇಕೆನ್ ಕೊರು, ಶೇಕೆನ್ ಕೊರು. ಆ ಗುಡ್ ಬಾಯ್, ಗುಡ್ ಬಾಯ್. ಬಲ ಶೇಕೆನ್ ಬಲ ಕೊರಿ. ಓಲ್ ತಿಕ್ಕೊಂದುಂಡು, ತಿಕ್ಕೊಂದುಂಡು. ಪೋ ಪೋ. ಇಂದು ನೆಲನೆಕ್ಕರೆ ತೂವೊಲಿ. ಇಂದ, ಇದು ನೆಲನೆಕ್ಕರೆ. ನೆತ್ತನೆ ಮುರಣಿ ಚಟ್ನಿ ಮಂತಿನ ವಿಡಿಯೋ ತೂಯಿಜಿನ ತೂವಂದಿನಕ್ಲು ತೂವೊಲಿ. ನೆಟ್ ರಡ್ಡ್ ಟೈಪ್ ಉಂಡು, ಒಂಜಿ ಕೆಂಪುದ, ಒಂಜಿ ಬೊಲ್ದುದ. ರಡ್ಲ ಮಲ್ಪುವೆರ್ ದಲ ಇಜ್ಜಿ. ಕೋರೆಲ್ಲ ಪೋನುಂಡು. ಹೀರೆ ತರಕಾರಿ ಕಟ್ಟದುಂಡು. ಅವು ಎಲ್ಲಿ ನಾ ಇಂಚಿನ ತಿನ್ಪುಂಡು. ಮುಟ್ಟಾಲೆಲ ಒಂಜಿ ಕತ್ತಿಲ. ಅರ್ತಿದ ಮರ ಉಂಡ ತೌಲು. ಐಕ್ ತೂಕ ಪೋಯಿಂದು ಆತೆ ತೊಚ್ಪಾದನ ಸರಿ ಆತು ಜಾತ. ಅಂದ್. ಐಕ್ ಇರೆ ಇತ್ತಂಡ ತೊಚ್ಪಾದ ಪೋಪುನ ಕತ್ತಿಲ ಪತ್ತೊಂದು ಬೈಲ್ದ ಬೋಡ ಕತ್ತಿಲ ಮುಟ್ಟಲೆಲ್ಲ ಬೋಡತ್ತ. ಅಂದ್, ಅವಂದ್. ಸರಿ ಪೋಯಿನಮ್ಮ ರಡ್ಡ್ ಬೊಕ್ಕ ಕನಕ್ಲ ಕನೇರುಂಡು. ದಿಕ್ಕೆಲಗ್ಲ ಎಂದು ಉಲಾಯ್ದ ದಿಕ್ಕೆಲಗ್ಲ ಬೋಡು, ಪಿದೈದ ದಿಕ್ಕೆಲಗ್ಲ ಬೋಡು. ಸೊ ಅಂಚ ಪೋಂದುಲ್ಲ. ಒಂಜಿ ಬಯ್ಯದ ಎಲ್ಲಿಯ ವಾಕ್. ಕಾರಗತ ದೊಂಬುಲ ಉಂಡು. ದೊಮ್ಮ ಬಯ್ಯದ ದೊಮ್ಮ ನೀರೇ ಉಂಡು ಉಂಡು ಸತಿ ಪೇರೆಲ್ಲ ಪರ್ದು. ಉಂಡು. ಉಂಟು ಸತಿ. ಉಂಡು. ಉಂಡಲ್ಪ ಉಂಟು ಬಡು ಉಂಡಲ್ಪ. ಎಂಕು ತೋಜಿ. ಉಂಟು ಕತ್ತಿ ಪಡಪ್ಪ ಕೊತ್ತಪ್ಪ. ಪೇರಳದ ಪೇರಳ ತೋಜುಂಡಿಗೆ ಪರ್ಂದು. ಎಂಕ್ ತೋಜುದಿಜಿ. ಎಂಕ್ ಎಲ್ಲೆಲ್ಲ ಮಾತ್ರ ತೋಜೊಂದುಂಡು. ದೊಂಬುಗು ಬೊಲ್ದು ತೋಜುಂಡು. ಪರ್ ಎಂಕಲ ತೋ ಎಂಕ್ ತೋಜುಜಿ, ತೋಜುಜಿ. ಉಂಡಾಯ್ತು ಮಾತ್ರ ಇಲ್ಲಿ ಇಲ್ಲ ಮಸ್ತ್. ಅದೇ. ನಾ ಮೂಲ ಮುಳ್ಳು ಬಂದ ಉಂದು. ಅವು ಕಾಯಿ ಎಲ್ಲೆಲ್ಲ. ಉಂದು ಅಲ್ಲ, ಇಟ್ಟು ಲೈನ್ ಉಂಟು. ಅವು ಕಾಯಿ. ಇಲ್ಲ ಇಲ್ಲ, ಒಬ್ಬ ಕಲ್ಲುದೆಲೆ ಕೊಂಡ ತಿನ್ಪುಣೆ ಹೆಚ್ಚ ಸತಿ ತಿನ್ರಲ್ಲಿ. ಕಲ್ಲುದೆಲೆ ಕೊಂಡ ಕಾಯಿ ಕಲ್ಲುದೆಲೆ ತುಚ್ಚಿದ್ದು ತಿನ್ರಲ್ಲಿ. ತೋಲಿ ನಮ್ಮ ನೇಚರ್ ಎಂಚ ಉಂಡು. ಕಂಡ. ಇಡೀ ಬೈಲು. ಬೈಲು ಬೈಲು. ಬೈಲಲ್ಲಿ ಒಂದು ದಿನ ನೋಡು. ಪೂರೆಲ್ಲ ಕೇನೊಂದಿತ್ತೀರ ಅತ್ತಿ ಮರ ತೋಷ್ಪಾಲೆ ಎಂದ. ಎಂಕ್ ಮುರಣಿ ವಿಡಿಯೋ ದೆಪ್ಪೆರೆ ಆತಿಜಿ. ಅತ್ತಿ ಮರದ ಬಯ್ಯಲಾದಿತ್ತುಂಡು. ಯಾನ್ ರೆಂಜೆ ಒಂದು ಬಂಡೆ ಪೂ ತರಕ್ ದೀಪ ಹೌದಾ? ಇಂದು ಅರೆಂಜೇವಾ? ಪೂ ತರಕ್ ದೀಪ ನಮ್ಮ. ತರಕ್ ರೆಂಜೆವು. ದೀಪ. ರೆಂಜೆವು ಪೂ ಒಂಜಿ ಬೂರು ಎಟೊಂಜಿ ಪೂ ಹಾಕುದು. ತರಕ್ ಹೋತ ದೀಪತ ಅವು ಎಂಚಿನ ಕಾಂದ್ಲ ಆಪುಣ ಅನ್ನ ಗೊತ್ತಿಜ್ಜಿ. ಕನ್ನಡದ ಅದನ್ನು ಗೊತ್ತಿಜ್ಜ ರಂಜೇವ್. ದಾಯ್ತೆಗ್ಲ ಆವಲ್ಲ ಯಾವು. ಅರೆ ಇಂಕ್ ಗೋಲಿದ ಮರ ತೋಷ್ಪೈರ ಫೋನ್ ಒಂದು. ಏನಾನು ಅತ್ತು ವಿಡಿಯೋ ತೋಷ್ಪಾಯ. ಗೋಲಿದ ಮರತ್ತು ತೇರದ ಮರ ಉಂಡೆತ್ತ. ಅರ್ತಿದ ಪುಷ್ಪ ಬಂದು ಕೊಟ್ಟೋದು ಪರ್ಲ ಯಾವ ಅರ್ತಿದ ಮರ. ಮಸ್ತ್. ಕಾಯಿ ಎಲ್ಲ ಇಟ್ಟು ರುಚಿಡ್ವಲ್ಲ. ಕಾಯಿ ಇಂದೆ ಕಾಯಿ. ಕಾಯಿ ಇತ್ತು ನಾವು ಬೋಲೆ ನನ್ನ ಐತೆ ಎಲ್ಲ ಅಂಜಿ ಪುಣ್ಣಮೆ ಆಪುಂಡತ. ಅಪಗ ಪೂ ಬೂರ್ದು ಬೊಕ್ಕ ಕಾಯಿ ಆಪುಂಡ. ಅತೆ. ಅಮಸೆಗ್ ದುಂಬು ಕೊಯ್ಯೋಡು. ಇತ್ತಿತ್ತು ಮಲ್ಲೆ ಬರ್ಪುಂಡು ಕಚಿಪುಗು ತಕ್ಕ ಆಪುಂಡು. ಅತೆ. ಅವು ಇತ್ತವು ಆ ಮುರಾಂದ ಪುಣ್ಣಮೆ ಬೂರ್ತು ನಾವು. ಅತೆ. ಒಂಜಿ ತಿಂಗೊಲ ಆಯ್ತಾ. ಅಂದ್. ಅಂಚದವು ಮಲ್ಲೆ ಆತುಂಡು. ನಾನೊಂಜಿ ದೈ ತೋಷ್ಪವೆ ಅನ್. ಅವು ಸರಿ ತೋಜುಂಡು. ಅವು ಸುಮಾರು ಅಂಚಿಂಚಿ ಸುಮಾರು ದೈ ಉಂಡು. ಅವು ಇದು ಕೆದು. ಕೆದುತ್ತ ಸೈಡ್ ಉಂಡು ಅರ್ತಿದ ಮರ. ತೋಷ್ಪವೆ ಕೈತಲ್ಡು ಪೋದು. ಆ ಸೂರ್ಯನ ಪ್ರಕಾಶ ಊರ್ನ ಐತೆ ತುಲ ಅರ್ತಿದ. ಅತೆ. ಬೊಕ್ಕ ಕಾಯರ್ ಉಂಟ ಮುಟ್ಟಾಗ್ತದೆ ಅರಂಡ. ಇದು ಕಾಯರ್ ಪುಳಿತ ತಪ್ಪು. ಕೆಲವ್ರಿಗೆ ಏನೊಂದು ಗೊತ್ತಾ ಒಂದು ಇಜ್ಜಾಂಗೆ. ಹ್ಮ್ ಗೊತ್ತಾ ಇಂಚ ಉಂಟು ಕತ್ತಿ ದೀಪಂದ. ಹ್ಮ್. ನೆಟ್ಟು ಮುಳ್ಳು. ಮುಳ್ಳು. ತೋಜಿನ ಮುಳ್ಳು. ಉಪ್ಪುಂಡತೆ? ಹಾ, ಮುಳ್ಳು ಅರ್ಪುಂಡು. ಫೋಕಸ್. ಈರೆದ. ಫೋಕಸ್ ಆಪುನ್. ತೋಜ ಈರೆ ಎಡ್ ತೋಜ. ಹಾ ಹಾ, ಇತ್ತೆ ತೋಜುಂಡು, ಇತ್ತೆ ತೋಜುಂಡು. ಹ್ಮ್. ಕಾಯರುಲ್ತ ಇರಾಂಡ ಇಂಚ ಬರ್ಪುಂಡು. ಉಂತುಲೆ, ಉಂತುಲೆ. ತುಕ್ಕ ಅಂತು ಮುಳ್ಳುಡು. ಆ ಮುಳ್ಳು ಉಪ್ಪುಂಡು ಐಕ್. ಹಾ, ಮುಳ್ಳಿಪ್ಪುಂಡು. ಇದು ತೋಚ್ಪಾಡ ತೋಚ್ಪಾಡ. ಮುಳ್ಳಿಪ್ಪುಂಡು ಇಂದಾ ಉಂಟು ನೆಟ್ಟು ಬೇತೆಲ್ಲ ಉಂಟು. ಬೂರುಸು ಬೂರುಸು ತೂದುಂಡು. ಮುಳ್ಳುಂಡು ಅಂಚ ಅವಿನ ಕೈ ಹೊಡ್ದು ಪಕ್ಕ ದೆಪ್ಪರ ಹಾಕುದತ್ತ. ಅವು ಆಯ್ತು ಬೇತೆ ಬೂರು ಅಲ್ಲ. ಇಂದಾ ತೋರ ಅದು ತಿರ್ತದೆ ದಿಂಜ ಮುಳ್ಳುಜ್ಜಿ ಕೈ ಪಾಡ್ನ ಕಂತುಂಡು. ಹ್ಮ್. ಗೊತ್ತಾಂಡ ಬೇತೆ ಬೂರು ಆಯ್ತು ಸುತ್ತುದನ. ಹ್ಞೂ, ಇಂಚ ಮುಳ್ಳುಂಡು. ಈರೆಲ್ಲ ಕೊಯ್ನಾಗ ಮುಳ್ಳು ಕಂತುಂಡು. ಮುಳ್ಳು ಅಂಡ ಮಲ್ಲ ತಿಲ್ಯ. ಎಲ್ಲಿ ಅತ್ತೆ? ಎಲ್ಲಿ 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 ಮುಳ್ಳು. ಇರಟ್ಟಲ ಮುಳ್ಳೆ. ಇರೆಟ್ ಫುಲ್ ಮುಳ್ಳೆ ಉಪ್ಪುಂಡು. ಹಾಂ, ಇಂದು ಮಾತ್ರ ಒಂದು ಹಾ ಒಂದು ಆತಂಡು ಪುರಿತಿ ಇಂದದು ಒಟ್ಟೆ ಆತಂಡು. ಇಂದು ಈರೆ ಅಡ್ಡೆ ಅಜ್ಜಿ. ಹಾಂ, ಇಂದು ಕಾಯರುಲ್ತ. ಅರ್ತಿದ ಮರ. ಅವು ಈರೆ ಪೂರ ಇತ್ತೆ ತಾಳ್ದು ಈರೆ ಕಮ್ಮಿ ಆತಂಡು ಇತ್ತೆ. ಅದೇ. ಈರೆ ಕಮ್ಮಿ ಆತಂಡು. ತಿರ್ತು ದೆತ್ತದ ತೂವರ ಈರೆ ಗೆಲ್ಲೆ ಎಕ್ಕುಚಿ. ಅಂದ ಅವು ಕೆದುಟ್ಟುಂಡು. ಹೌದು, ಕೆದ್ದ ಬರೀ ಇಟ್ಟುಂಡ. ಕೆದುತ ಬರೀಟೆ ಉಂಡು ಮರ, ಮಲ್ಲ ಮರ. ಐಕ ಮುರ ನೀನು ನಾನು ಅವು ಒಂಜಿ ಕಡ್ತಿನ ಒಂಜಿ ಇಂದಿತ್ತುಂಡು ಅರ್ತಿದ ಮರ. ಐಟ್ ಎಂಕುಲು ದೆತ್ತದು ತೋಷ್ಪಾಯಿನಿ. ಅವೇ ಅವೇ ಅತ್ತಿ ಆಂಡ ಆಯ್ತು ಈರೆ ಹೆಜ್ಜಿತ್ತೆ. ಇದೆ ಪೂರ ತಾಳ್ದನ್. ಎಲ್ಲ ಒಂಜಿ ಕಾಯಿ ಆಂಡನ ಕೊಯ್ಯಿ ಅಂಡ ತೋಜ್ಪಾಗಲ್ಲ. ಕಾಯಿ ತೋಜು ತೋಜು ನಿಕ್ಕು ಪಟೆ ಪರ. ಫೋಕಸ್ ಆಯ್ನಾತ್ ಮಲ್ತೊಂದುಲ್ಲೆ ತೂವಲಿ. ತೋಜುಡು ಕಾಯಿ. ಮೂಲುಂಡು, ಮೂಲುಂಡು. ಫೋಕಸ್ ಆಪುಜಿ ಆಯ್ನಾತ್ ಝೂಮ್ ಅಂತ ತೋಷ್ಪೊಂದುಲ್ಲೆ ಮರ ನಿಕ್ಲೆ ಗೊತ್ತು. ಅಲ್ಪ ಕಾಯಿ ಉಂಡು, ಅವು ಕಾಯಿ ಬೊಲೆದುಂಡು. ನಮ್ಮ ನೇಚರ್ ನೇಚರ್ ಕಂಡ ತೋಲಿ ತೋಡು ತೋಡು ತೋಡು. ಇದು ಸೋನ ತಪ್ಪು ಕೆಲವರಿಗೆ ಮತ್ತೆ ಗೊತ್ತಾ ಇಜ್ಜಾಂಡಿಗೆ. ಈತ ಅವತ್ತು ಬೇತೀನಿ. ಇದು ಬೊಣ್ಣೆದ ಲೆಕ್ಕ ಉಪ್ಪುಂಡು. ಹಾಂ. ಒಂದು ಒಂಚೂರು ಇಂಚು ಬತ್ತ ತೋರಿಸ್ತಾರೆ. ನೆಟ್ಟಿ ಬೊಂಡ್ಯದ ಲೆಕ್ಕ ಕೈಟು ಮುಟ್ಟುನಾಗಲ್ಲ ಪತ್ತುನ. ಒಂದು ಸೋನದ ಒಂದು ಬಾರಿ ಸೋಕುಂಡಿಯ ಸೋನದ. ಹ್ಞೂ, ಬಾರಿ ಸೋಕುಂಡಲ್ಲ. ಏ ಈರೆ. ಹಾಂ, ಈರೆ. ರಡ್ಡ್ ಟೈಪ್ ಬರ್ಪುಂಡು. ಇನ್ನೊಂಜಿ ನಾನೊಂಜಿ ಇಂಚನ ಈರೆ ಬರ್ಪುಂಡತ್ತೆ. ಹಾಂ, ಅವು ಇಂಚೆನೆ ಈರೆ ಬತ್ತನೇಟು ನಂಚೆ ದಂಡುಂಡತನ. ಇಂದು ತೇನ ಕೈಟ ಆಯ್ಜ ಬೊಣ್ಯದ ಲೆಕ್ಕ ಅವು ಐಟ್ ಅಂಚೆಂಚಿ. ಅದೇ. ಹಾಂ, ಬೊಕ್ಕೊಂಜಿ ಉಂಡು ಈರೆ ಇಂಚಿಂದು ಇಂಚಿ. ಒಂದೇ ಸೇಮ್ ತೂವರ ಪಕ್ಕ ಅವು ಏನದ ಅನ್ನ ಮನಸ್ಸು ಹಾಪುಂಡು. ಅವು ಅತ್ತು. ಅತ್ತೆ. ಅವು ನೆಟ್ಟು ನಂಚ ಬೊಣ್ಯ ಹಾರ್ಪುಂಡು. ಲತ್ತದ ಕೊಡಿಟ್ಟು ಕಮ್ಮಿ, ಲತ್ತದಲ್ಲ ಕೊಡಿಟ್ಟು ಇಜ್ಜಿ. ಬೊಲೆಯಿನ ದಂಡದು ಬರ್ಪುಂಡು. ನವುಲು ಏತುಲ ಉಂಡು ಬೊಣ್ಯನ ಜಾಸ್ತಿ. ಬೊನ್ಯ. ಬೊಣ್ಯ ಬೊಣ್ಯ ಕೈಟ ಆಯಿಂದುಲ. ಕೈಟ ಆಯಿನ ಬೊಲ್ದು ಬೊಲ್ದು ಅಂಚ ಹಾರ್ಪುಂಡು ಸೊಡ ಅವು. ಆರ್ತಿದಲ್ಲ ಅಂಚನೆ ಇಡೀ ಊರು ಸುತ್ತು ನಾಡಲ್ಲ ಆರ್ತಿದ ಮೂರೇ ಇತ್ತುಂಡು. ಎಂಕುಲು ಬೇತೆ ಕಡೆ ಅದೇ ಅತ್ತು ತೂದು ಪೋತ ಅಂಡ ಎಂಕ್ಲಾಗ ಆತು ಆ ಪಂಡ. ಅವೇ. ಅರ್ತಿ ಬೆಂದರ್ಗು ಬೆಂದರ್ಗ್ಲ ಆಪುಂಡು, ಇಗ್ಲ ಆಪುಂಡು. ಅಡಿಗೆ ಕೊನೆದ ಕೊಣಪ್ಪ. ಕನಕ್ ಕನಕ್ ಕನಕದ ತುಂಬಿರ್ತಾರೆ ನಮ್ಮ ಬೆಂದರ್ಗ ಅವಡತ್ತ ಬೆಂದರ್ಗ್ಲ ಉಲ ಇದ್ದಾನೆ ಇಕ್ಕಲ. ಅಲ್ಲ, ಒಂಚೂರು ತರಕಾರಿ ದಪ್ಪರೆ ಉಂಡು. ಅರೆ ಎದುರು ಪೊಂದುಲ್ಲೇರು ಏನು ಪಿರಕಿಲ್ಲ. ತರಕಾರಿ ದಪ್ಪರೆ ಪೊಯ್ ತಗೋದು ಉಂಡು. ಬಾ. ನಾನೊಂಜಿ ಉಂಡು ಲತ್ತನೆ. ನಮಕ್ ಲತ್ತನೆಲ್ಲ ಬೋಂಡು, ಬೆಂಡೆಕಾಯಿಲ ಬೋಡು. ಸೊ ದೆಪ್ಪುಗ ಪೀರೆಲ ಉಂಡು. ನಮ್ಮ ತರಕಾರಿ ದೆಪ್ಪುಗ ದಿನ ಉಂಡು ತೂವಲ್ಲಿ. ಕೆಲವು ಪೂರ ದೆಪ್ಪುಗ ಪೋಯಿ, ಕೆಲವು ಮಾತ ಪುರಿ ತಿಂತೇನೆ ತೂವಲ್ಲಿ. ಬೊಕ್ಕ ಬರ್ಪೇರು ಮಾಮಿ ಕನಕದ ಇದು ಬತ್ತೇವಳು ನಮ್ಮದು. ಕತ್ತಿಲ ಬೊಕ್ಕ ಬೆಂಡೆಕಾಯಿ ಕೊಯ್ಯರು ತಗೋಲಿ. ಬೆಂಡೆಕಾಯಿ ಉಂಡು, ಬೆಂಡೆಕಾಯಿ ಕೊಯ್ಕ. ಬೆಂಡೆಕಾಯಿ ಬೆಂಡೆಕಾಯಿ ಇಂದು ಊರ್ದ ಬೆಂಡೆಕಾಯಿ ಆಯ್ತಾ ತೂವಲ್ಲಿ. ಪೀರೆಲ್ಲ ಉಂಡು. ಪೀರೆ ಒಂಜಿ ಎರಡು ಮೂಜಿ ಉಲ ಹಿಡ್ದುಂಡು ಕೊಯ್ಯೋಡು. ಪಿದ ಹಿಡ್ದು ಕೊಯ್ಯರು. ಕೊಯ್ಯೊಂದುಲ್ಲೆ. ಏನು ವೈರಸ್ ತೂತಂದೆ ಮಾರ್ರೆ. ಪಂಡ ಅಂಚಿಡ್ದು ದೆಪ್ಪು ಅಂದ ಯಾನೆಲ್ಲ ಬಿಸತಿ ಕನ ಇದೆ. ಎನ್ನ ಕತ್ತಿ ಉಳ್ದಿಯೇ? ಅವಲೇ ಉಂಡತೆ ಬಾ ಇಂದ ಬೆಂಡೆಕಾಯಿ ಇಂದು ಮಿಕ್ಸ್ ಉಂಡು, ಕೆಂಪುಲ ಬೊಲ್ದುಲ ಊರ್ದನೆ ಕಲರ್ ಕಲರ್ ಬೆಂಡೆಕಾಯಿ ಕಲರ್ ಮಸ್ತ್ ಕಲರ್ ಇಜ್ಜಿ ಕೆಲ ನಾನೊಂಜಿ ಬರ್ಪುಂಡು ಕೆಂಪುದ. ಮುಲುಜ್ ಬೆಂಡೆ ಐತೆ ಸ್ಟೈಲ್. ಓಲು ಅವ ಓಲು ಅತ್ತ ಸುರುಳಿ ಕಟ್ಟದಿನ ಬೆಂಡೆಕಾಯಿ ಇಂದು. ದೆಪ್ಪು ದೆಪ್ಪು ದೆಪ್ಪು. ಪೀರೆ. ನಾಲ್ ಪೀರೆ ತಿಂತೀನಿ ಮುನ್ನ. ಪೀರ. ಇಂದ ಪೀರೆ ತೂವಲಿ. ಅಲ್ಲೇ ಉಂಡು. ಅವು ఎక్కువ ಜಿಂಕ್ ಬೊಕ ಪೀರೆ ದೆಪ್ಪು. ಮುಲ್ಪ ರಡ್ಡು ಉಂಡತ? ಆ ತಿರ್ತಿತ್ತನ ದೆಪ್ಪು. ಚೆಂದ ಮುಲ್ಪ ಮುಂಚಿ. ಬೆಂಡೆಕಾಯಿ ಇಂದ ಪೀರೆ ಉಂಡು ಮೂರು. ಇಂದ ಪೀರೆ, ಇಂದ ಪೀರೆ. ತೋಜಿನಾ? ಹ್ಞೂ, ತೋಜ್ಪಾಲೆ. ಇಂದ ನನೊಂಜಿ ಉಂಡು ಪೀರೆ. ತೂವಲಿ. ಬುದ್ಧಿಲ್ಲ. ಇಂದ ಮೂಲೊಂಜಿ ಉಂಡು. ದಾದ? ಪೀರ. ಅವು ಮಿತ್ತುಂಡು. ಇನ್ನೊಂಜಿ ಡಿಸೈನ್ದ ಬೆಂಡೆಕಾಯಿ ತೂವಲಿ, ಡಿಸೈನ್ದ ಬೆಂಡೆಕಾಯಿ. ಮುಂಚಿ ಪರ್ಂದು.